ಇನಿ ನಾನು ತಮಿಳ್ನಾಡ್ದ ಫೇಮಸ್ ಪೆಪ್ಪರ್ ಚಿಕನ್ದ ರೆಸಿಪಿ ಮಲ್ತೊಂದುಲ್ಲೆ ನಿಕ್ಲಿಗ್ ಚಿಕನ್ ತಿನಿಯರೆ ಮನ ಸಾಂಡ್ ಮಾತ್ರ ಮಲ್ಪೆರೆ ಟೈಮ್ ಇಜ್ಜಿಡ್ಡ ಒಂದು ರೆಸಿಪಿ ಟ್ರೈ ಮಲ್ಪೊಲಿ ಮಸ್ತ್ ಕಮ್ಮಿ ಸಾಮಾನ ಡ್ರಪ್ಪ ಮಲ್ಪೆರೆ ಆಪುಂಡು ಅಟೀಲ್ ಮಲ್ಪೆರೆ ಬರಂದಿನಕ್ಲಿಗ್ಲ ಈ ರೆಸಿಪಿ ಮಲ್ಪೊಲಿ ಆತ ಸಿಂಪಲ್ ಉಂಡು ಈ ರೆಸಿಪಿ ಅಂಚಂಡ ಬಲಿ ರೆಸಿಪಿ ತೂಕ ಫಸ್ಟಿಗೆ ನಮ್ಮ ಪೆಪ್ಪರ್ ಚಿಕನ್ದ ಒಂಜಿ ಮಸಾಲಾ ಪೌಡರ್ ರೆಡಿ ಮಲ್ಪುಗ ಉದೆನ್ ಮಲ್ಪೆರೆ ಖಾಲಿ 4 ಮಸಾಲಾ ಸಾಮಾನ್ ಬೋಡುಪ್ಪುನು 2 ಸ್ಪೂನ್ ದಾತ್ ಎಡ್ಡೆ ಮುಂಚಿ 1 ಸ್ಪೂನ್ ದಾತ್ ಜೀರಿಗೆ 1 ಸ್ಪೂನ್ ದಾತ್ ಸಂಬರ ಬೊಕ್ಕೊಂಜಿ ಅರ್ಧ ಸ್ಪೂನ್ ದಾತು ಬಡಿ ಸೊಪ್ಪು ಈತೆ ಸಾಮಾನು ಬೋಡಾಯಿನಿ ಪೆಪ್ಪರ್ ಚಿಕನ್ದ ಮಸಾಲ ಮಲ್ಪೆರೆ ಈತೇನು ಸ್ಲೋ ಫ್ಲೇಮಡ್ ರಡ್ಡಿಡ್ದು 3 ನಿಮಿಷ ರೋಸ್ಟ್ ಪನ್ಪೋಡು ಎಣ್ಣೆ ಪಾಡ್ರೆಜ್ಜಿ ಮೆಜರ್ಮೆಂಟ್ಸ್ 800 ಗ್ರಾಮರ್ದು 1 ಕಿಲೋ ಚಿಕನ್ದ ಲೆಕ್ಕದ ಸ್ಲೋ ಫ್ಲೇಮಡ್ ರಡ್ಡಿಡ್ದು 3 ನಿಮಿಷ ರೋಸ್ಟ್ ಮಲ್ಪೋಡು ಅವೆತ್ತ ಕಲರ್ ಒಂತೆ ಚೇಂಜ್ ಆಯಿನೆಟ್ಟ ಒಕ್ಕೊಂದೇನು ಸೈಡ್ ಹಿಡ್ದೆತ್ತದು ಸಮಾ ಚೌಲಿ ಆಯ್ರೆ ಬಿಡೋಡು ಮಸಾಲ ಪೂರ ಚೌಲಿ ಆಯ್ಬೊಕ್ಕ ಒಂದೇನು ಒಂಜ ಮಿಕ್ಸರ್ ಜಾರಿಗೆ ಪಾರ್ದು ಪೌಡರ್ ಮಲ್ಪೊಲಿ ಇಜಿಂಡ ಕಲ್ಲಡು ಗುದು ಗುದ್ದುದ್ಲ ನೆತ್ತ ಪೌಡರ್ ಮಲ್ಪೊಲಿ ಗುದು ಗುದ್ದುದು ಪೌಡರ್ ಮಲ್ತಂಡ ನಾನೆಲ್ಲ ಮಸ್ತ್ ರುಚಿ ಆಪುಂಡು ಯಾನ್ ಮಿಕ್ಸರ್ಡೆ ಪೌಡರ್ ಮಲ್ತೊಂದುಲ್ಲೆ ನಮ್ಮ ನೆಕ್ಸ್ಟ್ ಪೆಪ್ಪರ್ ಚಿಕನ್ ಮಲ್ಪುಗ ಪ್ಯಾನಡ್ ಒಂತೆ ಎಣ್ಣೆ ದೆತ್ತೊನ್ಗ ಒಂತೆ ನೇಯ್ಲ ಪಾಡುವೆ ಯಾನ್ ತಾರೈದ ಎಣ್ಣೆ ಯೂಸ್ ಮಂತೊಂದುಲ್ಲೆ ನಿಕ್ಲಿಗೆ ರಿಫೈನ್ಡ್ ಆಯಿಲ್ ಯೂಸ್ ಮನ್ಪೆರತ್ತಂಡ ಅವೆಲ್ಲ ಮಲ್ಪೊಲಿ ಬಟರ್ ಯೂಸ್ ಮನ್ಪೆರತ್ತಂಡ ಬಟರ್ಲೆ ಯೂಸ್ ಮನ್ಪೊಲಿ ಎಣ್ಣೆ ಒಂತೆ ಬೆಚ್ಚ ಆನಾಗ ಅವಕ್ಕೆ 7 ಎಣ್ಮ ಬೆಳ್ಳುಳ್ಳಿದ ಎಸಲ್ ಕ್ರಶ್ ಮಲ್ತದ ಪಾಡ್ಗ ಯಾನ್ ಬೆಳ್ಳುಳ್ಳಿದ ಚೋಲಿದೆ ಇದಜಿ ಚೋಲಿಡ್ಲ ಎಡ್ಡೆ ಫ್ಲೇವರ್ ಉಪ್ಪುಂಡು ನಿಕ್ಲಿಗೆ ಇಷ್ಟ ಇಜ್ಜಿಂಡ ಚೋಲಿ ದೆತ್ತದ್ಲ ಕ್ರಶ್ ಮನ್ಪೊಲಿ ಬೆಳ್ಳುಳ್ಳಿದ ಕಲರ್ ಒಂತೆ ಚೇಂಜ್ ಆಯಿನೆಟ್ಟ ಫ್ರೈ ಮಲ್ಪೋಡು ಕಲರ್ ಚೇಂಜ್ ಆಯ್ಬೊಕ್ಕ ಅವಕ್ಕೆ ಮೂಜಿ ನೀರುಳ್ಳಿ ಸಣ್ಣ 3 ದಿನ ಪಾಡೋಡು ನನ್ನ ನೀರುಳ್ಳಿ ಒಂತೆ ಸಾಫ್ಟ್ ಆಯಿನೆಟ್ಟ ಫ್ರೈ ಮಲ್ಪೋಡು ಅವು ಎಲ್ಲಿಯ ಸೈಜ್ದ ಕುಡೊಂಜಿ ಟೈಪ್ದ ನೀರುಳ್ಳಿ ಬರ್ಪುಂಡು ಅವೇನು ಇಂಗ್ಲೀಷ್ ಶಾಲಟ್ಸ್ ಇಂದು ಪನ್ಪೇರು ಬೊಕ್ಕ ಸಾಂಬಾರ್ ಅನಿಯನ್ಸ್ ಇಂದೆಲ್ಲ ಪನ್ಪೇರು ಅವು ತಿಕ್ಕಂಡ ಮುಲ್ಪ ಅವೇನೇ ಪಾಡ್ಲಿ ನೀರುಳ್ಳಿದ ಬದಲಿಗೆ ಅವೆಟ್ಟು ಫ್ಲೇವರ್ಸ್ ನನಲ ಎಡ್ಡೆ ಬರ್ಪುಂಡು ನೀರುಳ್ಳಿ ಒಂತೆ ಸಾಫ್ಟ್ ಆನಾಗ ಅವಕ್ಕೆ ರಡ್ಡು ಮುಂಚಿ ಸ್ಲಿಟ್ ಮಲ್ದಿನ ಪಾಡುವೆ ಬೊಕ್ಕ ಒಂತೆ ಬೇವ್ರೆ ಪಾಡುವೆ ಒಂದೆಲ್ಲ ಒಂತೆ ಪೊರ್ತು ಫ್ರೈ ಮಲ್ಪೋಡು ಬೇವ್ರೆ ಒಂತೆ ಜಾಸ್ತಿಲ ಪಾಡೋಲಿ ಮುಲ್ಪ ಬೇವ್ರೆ ಮತ್ತು ಒಂತೆ ಫ್ರೈ ಆಯಿ ಬೊಕ್ಕ ಕ್ಲೀನ್ ಮಲ್ದಿನ ಚಿಕನ್ ಪಾಡೋಡು ನೆಕ್ ಯಾನ್ ಚಿಕನ್ ಸ್ಕಿನ್ನದ ಒಟ್ಟಿಗೆ ಯೂಸ್ ಮಲ್ದೆ ವಿದೌಟ್ ಸ್ಕಿನ್ ಚಿಕನ್ಲ ಯೂಸ್ ಮಲ್ಪೊಲಿ ಒಂತೆ ಉಪ್ಪು ಪಾಡ್ಗ ಒಂತೆ ಮಂಜಲ್ದ ಪೊಡಿ ಪಾಡ್ಗ ಒಂಜಿ ಎಲ್ಲಿಯ ಸ್ಪೂನ್ ದಾತ್ ಗರಂ ಮಸಾಲದ ಪುಡಿ ಪಾಡ್ಗ ಇಜಿಂಡ ಚಿಕನ್ ಮಸಾಲದ ಪುಡಿಲ ಪಾಡೋಲಿ ಬೊಕ್ಕ ಗ್ಯಾಸ್ದ ಫ್ಲೇಮನ್ ಸ್ಟಾರ್ಟಿಂಗ್ ಒಂಜಿ 3-4 ನಿಮಿಷ ಹೈ ದೀದು ಚಿಕನ್ ಫ್ರೈ ಮಲ್ಪೋಡು ಚಿಕನ್ನ ಒಂತೆ ನೀರು ಬುಡ್ನೆಟ್ಟ ಕೈಲ್ ಪಾಡ್ದು ತಿರ್ಗಾ ಒಂದೇ ಉಪ್ಪೋಡು ಚಿಕನ್ ಒಂತೆ ನೀರು ಬುಂಡ ಅವಕ್ಕೆ ಬಾಯಿ ದೀದು 1/4 ಗಂಟೆ ಮುಟ್ಟ ಬೇಯ್ಪಾಗ ಚಿಕನ್ ಒಂಜಿ 3/4 ವಾಸಿ ಬೇಯ್ನೆಟ್ಟ ಚಿಕನ್ ಮುಲ್ಪ 3/4 ವಾಸಿ ಬೇಯ್ದುಂಡು ನನ್ನ ನೆಕ್ ನಮ್ಮ ಮಲ್ದಿನ ಪೆಪ್ಪರ್ ಮಸಾಲ ಪೌಡರ್ ಆ್ಯಡ್ ಮಲ್ಪುಗ ಏತ್ ಮಸಾಲ ಮಲ್ದ ಅವು ಪೂರೆಲ್ಲ ಆ್ಯಡ್ ಮಲ್ತೊಂದುಲ್ಲ ಯಾನ್ ಮಲ್ಪ ಒಂದು ರೆಸಿಪಿ ತಮಿಳ್ನಾಡ್ದ ಚೆಟ್ಟಿನಾಡ್ ರೀಜನ್ ಇರ್ದು ಬೈದಿನಿ ನಿಕಲ್ಡವ್ ಗುದ್ದುನ ಕಲ್ಲು ಇಜಿಂಡ ಸ್ಟೀಲ್ದ ಗುದ್ದುನ ಇತ್ತಂಡ ಒಂದು ಮಸಾಲ ಗುದು ಗುದ್ದು ಕಲ್ಲಡೆ ಮಲ್ತಾಡ ರೆಸಿಪಿ ನನಲ್ಲ ಶೋಕ್ ಹಾಕೊಂಡು ಮಿಕ್ಸರ್ ಮಲ್ಪುನ ಇರ್ಲ ಫ್ರೆಶ್ ಎಡ್ಡೆ ಮುಂಚೆ ಯೂಸ್ ಮಲ್ದಿನೆಟ್ಟು ಒಂದು ಹೆಲ್ತ್ಗ್ಲ ಮಸ್ತ್ ಎಡ್ಡೆ ನಮ್ಮ ಡೈಜೆಷನ್ಗ್ಲ ಮಸ್ತ್ ಹೆಲ್ಪ್ ಆಪುಂಡು ಬೊಕ್ಕ ಶೀತ ಮಾತ ಇತ್ತಂಡ ಅವಕ್ಲ ಒಂಜಿ ನ್ಯಾಚುರಲ್ ರೆಮಿಡಿ ಸಮಾಟು ಮಿಕ್ಸ್ ಮಲ್ತದು ನೆಕ್ ಬಾಯಿ ದೀದು ಕುಡೊಂಜಿ 5 ನಿಮಿಷ ಮುಟ್ಟ ಬೇಯ್ಪಾವಡು ಬೊಕ್ಕ ಲಾಸ್ಟ್ ಒಂತೆ ಕೊತ್ತಂಬರಿ ಸೊಪ್ಪುನ್ ಪಾಡೋಡು ಬೊಕ್ಕ ಅರ್ಧ ಲಿಂಬೆ ಪುಳಿತ್ತ ಜ್ಯೂಸ್ ಯಾನ್ ಮುಲ್ಪ ಪಾಡೊಂದುಲ್ಲೆ ಲಿಂಬೆ ಪುಳಿ ಇಜ್ಜಿಂಡ ಡಾರ್ಕ್ ಸೋಯಾ ಸಾಸ್ ಇತ್ತಂಡ ಅವೆಲ್ಲ ಪಾಡೋಲಿ ಪುಳಿಕ್ಕಿಂದು ಸೋಯಾ ಸಾಸ್ ಪಾಡಂಡ ಕಲರ್ ನನಲ ಒಂತೆ ಎಡ್ಡೆ ಬರ್ಪುಂಡು ಯಾನ್ ಲಿಂಬೆ ಪುಳಿ ಪಾಡ್ದೆ ಅಡೆಗೆ ನಮ್ಮ ಸೂಪರ್ ಡೆಲಿಷಿಯಸ್ ಪೆಪ್ಪರ್ ಚಿಕನ್ ರೆಡಿ ಆಪುಂಡು ನಿಕುಲ್ಲ ಈ ರೆಸಿಪಿನೆಲ್ಲ ಟ್ರೈ ಮನ್ಪುಲೆ ನಿಕಲ್ನದಲ್ಲ ಡೌಟ್ಸ್ ಒಪಿನಿಯನ್ಸ್ ಇಜಿಂಡ ಎಂಕಿಂತಲ್ಲ ಸಜೆಷನ್ಸ್ ಇತ್ತಂಡ ಹಿಂಗೆ ಕಾಮೆಂಟ್ ಸೆಕ್ಷನ್ ಇಟ್ಟು ಪನ್ಲೆ ವಿಡಿಯೋ ಇಷ್ಟ ಆದಿತ್ತಂಡ ಲೈಕ್ ಮಲ್ಪುಲೆ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಬೊಕ್ಕ ಬೆಲ್ ಐಕನ್ ಪ್ರೆಸ್ ಮನ್ಪುಲೆ ಅಪಗ ನನ್ನ ದುಂಬು ಅಪ್ಲೋಡ್ ಮಲ್ತಿನ ವೀಡಿಯೋಸ್ದ ನೋಟಿಫಿಕೇಶನ್ಸ್ ದಿಕ್ಲಿಕ್ ಬರ್ಪುಂಡು ಥ್ಯಾಂಕ್ ಯು ಸೋ ಮಚ್.